ಗೈಸ್ ಹಲೋ ಎಂಟುಂಡು ಭಾರಿ ಇಡುಂಡು ಮಾತ್ರ ಎಕ್ಸಾಕ್ಟ್ ಸ್ವಾದ ಎಂಕೈನು ಸೇವರ್ ಮನ್ಪೇರ ಆಪುಜಿ ನನ್ನ ಕೂಲಿ ಹೊಟ್ಟೆ ಒಂಜಿ ಕೂಲಿ ಬರ್ಪುಂಡೆ ಪ್ರಾಯ ಅಂಡೆ ನಾನು ಅನ್ಕೊಂಡು ತಿನ್ಕೊಂಡು ಭಾರಿ ಕಷ್ಟ ಆಸೆಗೆಲ್ಲ ಉಂಟು ಐಸ್ ಕ್ರೀಮ್ ತಿನ್ಕೊಂಡು ಬಟ್ ನಾನು ಅನ್ಬೋದು ಸೆಲ್ಫ್ ರೋಲಿಂಗ್ ಫಸ್ಟ್ ಬರಬೇ ಸೆಕೆಂಡ್ ಬರಬೇ ರಸರಾಜ ರಜಂಡು ಪೂರ ಎಸ್ ಗಾಯ್ಸ್ ಮೈಸೂರು ಬೈದಾಗ ಮೈಸೂರು ಬೈದ ನಮ್ಮ ಸೊ ಮೈಸೂರು ಇತ್ತೆ ಬಂದಾಗ ನಮ್ಮ ಋಷಿಗ ನಿನ್ನ ಬುದ್ರೆಂಚೆ ಮಾಡ್ತದೆ ನಿನ್ನ ಬುದ್ರೆಂಚೆ ನಿನ್ನ ಬುದ್ರೆಂಚೆ ಹಾಂ ಸೌಮ್ಯ ಸೌಮ್ಯ ಪಕ್ಕಿದ ಬಿಗಿಲ್ ಬಾಡ್ನ ನಮ್ಮ ಹರ್ಸು ನಮ್ಮ ಮಾತಿರ್ಲಿಕ್ಕೆ ಒಂಜಿ ಕುದುರೆ ರೈಟ್ ಪೋಂದುಲ್ಲ ಸೊ ಮೈಸೂರು का गली गली हम कुदरे में देख रहे हैं यारे हो रडली उरे हो रडली नन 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 ले मचा दे ले This is the content for Yo. Lattu vlog. Yo. ನಾನು ಬಿಡಿಕೆ ಮಾಡಿದೆ ಜಿ ಈ ಡ್ರ್ಯಾಂಕ್ ಓವರ್ ಸತ್ಯ ಅದು ಪೆದ್ದ ಕೊಜ್ಜೆ ಈತವರ ಕೊಲ್ಲದ ಕುದುರೆ ದೋಜಿ ಒಳ್ಳೆದಾಯ ಕೈಸ್ ನಮ್ಮ ಕುದುರೆ ಓಡಿದ್ದೆ ಏರ್ ಒಬ್ಬ ಅಯ್ಯೋ ಅಣ್ಣ ಸೆಕೆಂಡ್ ಗೇರ್ ಅಯ್ಯೋ ಸಮ ಅನ್ನೆ ಫುಲ್ ಜಿಗ್ಗ ಕೌಂಟರ್ ಒಲ್ಲು ಕರೆಕ್ಟ್ ಅಣ್ಣ ನಿಮ್ಮ ಹೆಸರು ನನ್ನ ಹೆಸರು ಬಾಬು ಅಂತ. ಬಾಬು ಅಣ್ಣ ಅಂಡ್ ಬಾಬು ಅಣ್ಣನ ಹೊರ್ಸ್ ಹೆಸರು ಇದು ಬಹದ್ದೂರ್. ಬಹದ್ದೂರ್ ಕಮ್ ಆನ್ ಬ್ರೋ ಚೇಂಜ್ ಯುವರ್ ಗೇರ್ ಶಿಫ್ಟ್ ನೆಕ್ಸ್ಟ್ ಒನ್ ಬ್ರೋ ಬಾಬು ಅಣ್ಣ ಕಮ್ ಆನ್ ಹನುಮಾನ್ ಗೇರ್ ಹಾಕಿ ನೈಸ್ ಶಾಬಾಸ್ ಅರೆ ಅದು ಹೋಗ್ಬಿಟ್ಟೆ ಯಾನು ಹೋಯ್ ನಂದು ಕುದುರೆನ ಪಾಡೆ ಗೈಸ್ ನಮ್ಮ ಮೈಸೂರು ಬರ್ತದೆ ಮೈಸೂರು ಪ್ಯಾಲೇಸ್ ತೂಜಿನ ಬಾರಿ ಒಂಜಿ ಬೇಜರ್ ಸೊ ಅಂಚ ಮೈಸೂರು ಪ್ಯಾಲೇಸ್ ನಮ್ಮ ಒಂಜಿ ಕ್ಲೋಸ್ ಅಪ್ 10x ಝೂಮ್ ಅಂತ ತೂಕ ಸೊ ಐಕು ತುಂಬಲ್ ಮೂತಿ ಒಂಜಿ ತೂನ್ಲೆ ತೋಜಲೆ ನಮ್ಮ ನಮ್ಮ ಕಪಲ್ಸ್ ಹಲೋ ಐ ಅಂಚನೆ ಇಂಚಿಡ್ ಲೈಟಿಂಗ್ಸ್ ಉಂಡು ಒಂಜಿ ಮೂಜೆಕ್ಸ್ ಐನೆಕ್ಸ್ ಆ್ಯಂಡ್ ಹಿಯರ್ ಕಮ್ಸ್ ಪತೆಕ್ಸ್ 9 ಚೂರು ಇರಬಹುದು ಐನೆಕ್ಸ್ ಬರ್ತದೆ 9 ಚೂರು ಇಂಚಿ ತಿರ್ಗಾಗ ಇದು ದುಬೈ ದ ಸ್ಪಾ ಅಂಕಲ್ನ ಗೈಸ್ ನಾಟ್ ದ್ಯಾಟ್ ಸ್ಪಾ ನಾರ್ಮಲ್ ಸ್ಪಾ ಓ ಯು ನೋ ದಟ್ ಸ್ಪಾ ಯಾವ್ದು ಸರ್ ನಾನು ಕ್ಯಾಮರಾ ತಿರ್ಗ ಇನ್ನೇ ಅಂಟು ಗೈಸ್ ನಿಕ್ಲಿಗೆ ಗ್ಯಾಪ್ ಒಂಜಿ ಪ್ಯಾಲೇಸ್ ಏರ್ನ ಒಂಜಿ ಪ್ಯಾಲೇಸ್ ಅವನಿಗೆ ಪ್ಯಾಲೇಸ್ ಕೈ ಮುಗಿಯೋಡ ಸ್ವಾಮಿ ಇದ್ದಾರೆ ಗೈಸ್ ಕೈ ಮುಗಿಲೆ ಗೈಸ್ ಕಮೆಂಟ್ ಒನ್ ಪ್ಲೇ ಪ್ಯಾಲೇಸ್ದ ವ್ಲಾಗ್ ಹೊಡಿತಿಲ್ಲ ಉಳಿ ಪೋದು ಮಲ್ಪು ನಾವು ಇತ್ತತ್ತು ಬರ್ಪಿ ವರ್ಷ ದೇವ್ರ ಇರ್ತದೆ ಬರ್ತು ಇತ್ತಲ್ಲ ಕಮೆಂಟ್ಲ ஒரு क्वेश्चन ಬಟ್ ಗೈಸ್ ಕಮೆಂಟ್ ಮಾಡಲಿ ಕಮೆಂಟ್ ಮಾಡಲಿ ஒரு क्वेश्चन ಬತಾ ಲೈಕ್ ಬಳೆ ಬಳೆ ಗೈಸ್ ಬಳೆ ಬಳೆ ಏ ಇತ್ತ ಬನ್ ಸ್ಟಾಪ್ಸ್ ಓ ಬಾಬು सूरत कल मुल्की बापा पहली के बाहर लालबाग मुलगते पेरियोडी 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 पहली के बाहर मुलगते उनिवर कनेना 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 पहली के बाहर मुलगते लालबाग ಕೊಡಿಯರು ಕನೆನೆ ಪ್ಯಾಲೇಸ್ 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 ಯು ಆರ್ ರೈಟ್ ಇಸ್ ದಿಸ್ ನಮಗೆ 1x ರೂಲ್ 0.6x ರೂಲ್ ಹಿಯರ್ ಬತ್ತ 1x ಹಿಯರ್ ಬತ್ತ 3x ನನಂಚೂರು ಕ್ಲೋಸ್ ಇಂಚಿ ಬಂದಾಗ ನಿಗ್ಲೆ ಒಂಜಿ ಸ್ಲೋ ಮೋಷನ್ ಐನೆಕ್ಸ್ ಐನೆಕ್ಸ್ ಇಟ್ಟು ಇರತ್ತ ಗೈಸ್ ನನ್ನ ನಿಗ್ಲೆ ನೆಕ್ಸ್ಟ್ ಡೋಸ್ 10x
ಇದು ಫಸ್ಟ್ ಎಕ್ಸಿಡ್ ನಮ್ಮ ಅರಮನೆ ಇಂಚದೋದು ಎಂಚ ಗೈಸ್ ಬ್ಯೂಟಿಫುಲ್ ವ್ಯೂ ಅದ ಬಾರಿ ಎಂಚು ವ್ಯೂ ಯೋ ದೇವ ವಾವ್ ಲೈಟ್ ಎನರ್ಜಿ ನೆಕ್ಸ್ಟ್ ಲೆವೆಲ್ 90,000 bulbs. ದಾದ ಬಂತ ಅಪ್ಪಾಗ ಅದ ಮೇಲೆ ಕರೆಂಟ್ ಬಿಲ್ ಇದ್ದವರು and every year ಚೂರು ಆಡ್ ಮಾಡ್ತು ಒಂದು ಕೋಡಿಗೆ ಲೈಕ್ ದೀಪಾವಳಿಗೆ ನಮ್ಮ ಅವನ ದೀಪ ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಸೊ ಗೈಸ್ ಏಪಲ್ಲ ಅನ್ಎಕ್ಸ್ಪೆಕ್ಟೆಡ್ ದಾದ ನಮ್ಮ ಎನ್ನುವ ಅವು ಕೆಲವು ವಿಷಯ ಒಂಜಿ ಆ ಸ್ಪಾಟ್ ಡೇ ಮಂಡೇ ಫಿಕ್ಸ್ ಮಂತ್ಸ್ ನಮ್ಮಲ್ಲ ಕುಂಪಿದರೋಡು ಕರೆಕ್ಟ್ ಅಪ್ಪ ಸೊ ಅಂಚೆನೇ ನಮ್ಮ ಪಿದಾಡ್ ಒಂಜಿ 4 ಜನ ಇಲ್ಲ ಮಾತ ಒಂಜೆ ಮೈಂಡ್ ಸೆಟ್ ದ ಸೊ ಮೀಟ್ ಸೆಕೆಂಡ್ ಮೈಂಡ್ ಸೆಟ್ ಪರ್ಸನ್ ಮಿಸ್ಟರ್ ಹರ್ಷಿತ್ ಶೆಟ್ಟಿ ಅಂಚನೆ ಥರ್ಡ್ ಪರ್ಸನ್ ಟು ಡಿಸೈಡ್ ಆನ್ ದ ಸ್ಪಾಟ್ ಎಕ್ಸಾಕ್ಟ್ಲಿ ಸೊ ಒಂದು ಮೂಜಿನ ಇದೆ ಅರ್ನ ಧರ್ಮಪತ್ನಿ ಧರ್ಮವತಿ ತ್ರಿಷಿಕ ರೈಕುಲು ಇತ್ತ ಸೆಟ್ರ ಯಾರತ ಹೌದು ಅದೇ ಅಂಚೆ ಉಂಡು ರೈ ಸೆಟ್ಟಿ ಒಂದು ಸೋಮ್ ಶೆಟ್ಟಿ ಪೇಜಾವರ್ ಅಂಚನೆ ಮಿಸ್ಟರ್ ದತ್ತಪ್ರಸಾದ್ ಅಲುವ ಫ್ರಮ್ ಸನದಟ್ಟೆ ಓಕೆ ಸೊ ಇದು ನಮ್ಮ ಇಶಾ ಪಿದಾಡ್ನ ನಮ್ಮ ಇಶಾ ಫೌಂಡೇಶನ್ ನಮ್ಮ ಸದ್ಗುರುನ ಬೋಲೋ ಮಹಾದೇವ್ ಕಿ ಜೈ ಸೊ ಇಶಾ ಪೊಕ ಆನ್ ದಿ ವೇಟೆಡ್ ವಿಶೇಷತ್ನ ಪನ್ಕ ಓಕೆ ಎಲ್ಲ ಗೈಸ್ ಜೈ ಶ್ರೀರಾಮ್ ಸೊ ಇತ್ತೆ ನಮ್ಮ ನಾಯ್ಕ್ ಬಿಸ್ಕೆಟ್ ಬಾಟ್ಲಿ ಇಜ್ಜಿ ಒಂದು ಟ್ರೈನ್ ಟಾಪ್ ನೆಂಚ ಮಂಡ ಬಾಯಿ ಮುಚ್ಚಿದು ಕ್ಯಾಚ್ ಬತ್ತು ಬತ್ತುನು ಸರಿದು ಒನ್ಲೆ ಗೈಸ್ ತುಲೆ ಸರಿದುಲೆ ಲಾಸ್ಟ್ ಫೈನಲ್ ಐಕೋರಿ ತುಲ ಕರೆಕ್ಟ್ ಪೊಸಿಷನ್ ಹಾಂ ಸೆಂಟರ್ ಹಾಂ ದಯಾ ನಮ್ಮ ಗೀಣ್ ದೇವ ನಾನು ಮೂಜಿ ಆಂಟಿ ಮುಂಜಿ ಗೋ